එන මෙග්ගියන්න මිත්ත පගේ සාදිසාර අල්ප බොදුන්තුතේ පාසිකෙට්නේ තුලි ඊරිලා මුන්සාර ගච්ඡන්නේ ඊරි ඉරතෝර්ම තරති දෙගේ පළ කච්චේ අපනද මටන් ඉත පාර්දෙරිය දායතන පාර්දෙරි දායත ඔත්තුචි මේ අජ්ජින පුර උලයි පාර්ද ಬಾಗಿಲು ನೋಡಿ ಹ್ಯಾಪಿ ಬರ್ತ್ಡೇ ಟು ಮನಸ್ಸು ಕೊಟ್ಟೆ ಈರೆಂಚಿನ ಮನಸ್ಸು ದುಂಬೆ ಕೊಡ್ತೆ ಖರ್ಚು ಮಾಡಿ ಕೊಡ್ತೀನಿ ನಾನು ಯಾನ್ ತಿಕ್ಕುಜಿ ಎಲ್ಲ ಇಲ್ಲಡೆ ಪುರ ಬರ್ನೆ ಕೊಡ್ಚಿ ವಲ್ಲ ವಿಐಪಿ ಈ ಮಾತರಿಗೆ ನಮಸ್ತೆ ಒಂಜಿ ಬ್ರೋನ ಬರ್ಡೇ ನಿ ಸೊ ಅಂಚಾದ ಯಾಲ್ನೆನ ಮೆಗ್ಗಿಲ ಪಿದಾರ್ದ ಏರ್ ಪಂಡಾನಿಕ್ಲ ವಿಸ್ಮಯ ಟೂರ್ ಪುರ ತೂದುಪ್ಪರ್ ಸುಕ್ಷಿತ್ ಪಂದರ್ನ ಪುದರ್ ಸೊ ನ ಬರ್ಡೇ ಪಿದಾರ್ದ ಸೊ ಇನಿ ಕಂಪ್ಲೀಟ್ ಬ್ಲಾಗ್ ಅವಲ ಇಪ್ಪುಂಡು ಸೊ ಬಲೆ ಇನಿತ ಬ್ಲಾಗ್ ಶೂಟ್ ಮಾಡ್ಕೊ ಐಕು ತುಂಬ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೊಂದು ವಿಡಿಯೋ ತುಲೆ ಏನ ಮೆಗ್ಗಿಯನ್ನ ಮಿತ್ತೆ ಪಗೆ ಸಾಧಿಸ್ಯಾರ ಅಲ್ಪ ಬೋದು ಅಂತದೆ ಬಾಸಿಗೆ ತುಲಿ ಬಲೆ ಬ್ಲಾಗ್ ಶೂಟ್ ಮಾಡ್ಕೊ ತುಲೆ ಮೆಗ್ಗಿಯನ್ನೊತ್ತಿಗೆ ಪಿದಾಡಿಯೆ ಓ ಮೆಲ್ಲ ಮಾರಾಯ ಓ ಮೊಬೈಲ್ ಹೆಲ್ಮೆಟ್ ಉಂಟು ಹೆಲ್ಮೆಟ್ ಮಾರ್ಚ್ ಮಾಡ್వచ్చు ಹೆಲ್ಮೆಟ್ ಉಂಟು ನನಗೆ ಹಾಡು ವಿಘ್ನೇಶ್ ನಾಕ್ಲಿ ಪುರ ಬರ್ಬೇರೆ ಸಾಕ್ಲ ಅಲ್ಪ ತರ್ಬೇರೆ ಇಂಕ ಲೇಟ್ ಆಯ್ತು ಹೋದಿಲ್ಲ ಈಗ ಕೇಂದ್ರ ಹೆಚ್ಚ ಗೊತ್ತುಜಿ ಫೈನಲಿ ರೀಚ್ ಆಯಾ ಇಲ್ಲಗ ಆಪೇದನ ಇಪ್ಪದನ ಇಪ್ಪೊಂದೇ ಬರ್ಪುನೆ ತಮ್ಮ ಕೈ ಕಾಲಿಗೆ ಇಟ್ಟು ಬೈದ ಉಂಡು ಬಣ್ಣಗ ಪುಂಡಿಡೆ ಇರ್ಪಿ ಈರಿ ಇರತೋರ್ಮದ ඊරිලා මුන්සාර ගච්ඡන්නේ ಈರಿ ಇರತೋರ್ಮ ತರತಿ දෙගේ පළ කච්චේ අපනද ಅದೇ ನಿಗಲ ಮೊರ ಭೂತದ ಒಟ್ಟಿಗೆ ಅಂತಾರನ್ನ ರಾಜ ಅಂದೆ ನಿತಿರನ್ನಗೆ ಟೆನ್ಷನ್ ಇನಿ ದಾಯ್ತ ಬುರೇ ಎಂಗ್ಲಿಗೆ ಬರ್ತಾರೆ ದಂಡ ಮಸ್ತ್ ಉಂಡಿಗೆ ಅಡ್ವಾನ್ಸ್ ಆನಿವರ್ಸರಿ ಅಡ್ವಾನ್ಸ್ ಆನಿವರ್ಸರಿ ದೇ ಬರ್ತೇರು ನಮ್ಮ ಸುಕ್ಷಿತರ್ನ ಅಕ್ಕ ಥ್ಯಾಂಕ್ ಯು ಅವ ಅಜ್ಜಿ ಅಜ್ಜಿ ಸುಕ್ಷಿತನ ಮಲ್ಲಕ ಮಲ್ಲಕ್ಕ ಮಲ್ಲಕ್ಕ ಎಲ್ಲಿಯ ಕಲೆಂದಲೆ ನಾ ಮನೆತಿ ಬಾಲ ಅರೆ ಇಲ್ಲೇ ಬಂದಲೆ ತರಬತ್ರಿ ಇನಿ ಮರ್ಯಾದೆ ಪುಗಾರ್ನ ಪುಂಡಿ ಅಲ್ಲ ಎಂದು ಎಲ್ಲಿ ಪುಂಡಿ ಪುಂಡಿ ಇಲ್ಲಿ ಅಕ್ಕ ಬೀರ ಇಲ್ಲಿ ಅಕ್ಕ ಹತ್ತಾರ ಆರೆ ಮಲ್ಲಕ ಆರೆ ಇಲ್ಲಿ ಅಕ್ಕ ಬೇರೆ ಇಲ್ಲಿ ಅಕ್ಕ ಬೇರೆ ದಾಲ ಅಪ್ಪುಜಿ ಬಲೆ ಬೇರೆ ಇಲ್ಲಿ ಅಕ್ಕ ಬೇರೆ ಇಲ್ಲಿ ಇಲ್ಲಿ ಮಟನ್ ಬೇಕಾ ಮಟನ್ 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 ಬೇಕಾದ್ರೆ ಹೇಳಿ ಇದು ತುಳುಯೇ ಕನ್ನಡತ್ತು ತುಳುವ ಪಾಲೋಡಿ ತುಳು ಕನ್ನಡ ಮಾತಾಡ ತುಳು ಮಾತಾಡ್ಲ ತುಳುಟು ಮಾತಾಡ ಕನ್ನಡ ಮಾತಾಡ್ಲ ಇಷ್ಟು ಮಾತಾಡ ಆಂಡ್ ದೆತ್ತೇರು ಪೂರ ಮಂಗನೆ ಅಂತೀನಿ ಮಟನ್ ಇದು ಬಾರ್ದೇರಿ ದಾಯ್ತನ ಬಾರ್ದೇರಿ ದಾಯ್ತ ಗೊತ್ತುಜಿ ಫ್ರಿಜ್ಜಿಯಲ್ಲಿ ಸಿಕ್ಕಿದ ಬಂಗುಡೆ ಏ ಉಂಡಿ ಪೂರ ಉಂಡಿ ಉಂಟು ಅದೇ ಫ್ರಿಜ್ಜಿಯಲ್ಲಿ ಸಿಕ್ಕಿದ ಬಂಗುಡೆ ಅಂತ ಈತುಂಟು ಕೋರಿಬಾರ್ದು ಮಟನ್ ಕೋರಿ ಎಂಗ್ಲೆಗ್ ಬರ್ಡ್ ಎಂದು ಪಂಡದ ಸುಳ್ಳು ಬಂದ ಲೆಪ್ಪಾಯರು ಇತ್ತೆ ಪಲ್ಲೆ ಏರ್ ಪಲ್ಲೆ ಇತ್ತೆ ಪಲ್ಲೆ ಮೂಜಿ ತಾರೀಕು ಬೇತನೆ ಗಮ್ಮತ್ ಪಲ್ಲೆ ಮೆಗ್ದಿ ಪುದರಿಜ್ಜ ಚಾರು ಅಲ್ಲ ಮುಲ್ಪ ಒಂದು ಮಗಲ ಏತು ಮಗಲ್ ನಕ್ಲೀರೆಗೆ
ಅಜ್ಜಿನ ಪೂರ ಉಲಾಯಿ ಬಾರ್ದು ಬಾಗಿಲು ನೋಡಿ ಅಜ್ಜಿನ ಉಲಾಯಿ ಬಾರ್ದು ಬಾಕಿಲಾಡ್ವೇನ ಪಾಪವ ತಪ್ಪಿಸ್ತಲ್ಲ ಇದು ಅಲ್ಪ ಇಲ್ಲೇರು ಅತ್ತು ಈ ಇಂಚ ಸುಳ್ಳು ಅಂಡದಿಂಗ್ಲೇ ಲೆಪ್ಪೋಲ್ಯಾ ಅರ್ಪೋಯರು ಅತ್ತೆ ಈ ಇಂಚ ಸುಳ್ಳು ಬಂಡದ ಲೆಪ್ಪೋಲ್ಯಾ ಇಜ್ಜೀರು ಸುಳ್ಳು ಬಂಡ ಲೆಪ್ಪೋಲ್ಯಾ ಬಲ್ಲೆ ಅತ್ತೆ ನಮ್ಮನ್ನ ಬರ್ಡೇ ಮಾತ್ರ ಬಂತೀನಿ ಸಮ್ಮನ ಬಂತಿಜೀರು ಸಮ್ಮನ ನನ್ನ ಇಜ್ಜಿ ನನ್ನ ಮದ್ಮೆದ ವಿಸಿಟ್ ಇಲ್ಲ ವ್ಲಾಗ್ ಮೋಸ್ಟ್ಲಿ ಎಲ್ಲೇ ಬಪ್ಪುಂಡು ಅಂದು ಎಂದು ಬರ್ತ್ಡೇ ಪಗ ಬರ್ತ್ಡೇ ದುಮ್ನಾನಿ ಬಪ್ಪುಂಡು ಬರ್ಡೇದ ವ್ಲಾಗ್ ಬೇತೇನೆ ಯಾನು ಸೋಕು ವಿಘ್ನೇಶ್ ಅಣ್ಣ ಯಾನ್ ಸೋಕು ಇಂಟ್ರೊಡಕ್ಷನ್ ಕೊಡ್ತೀನಿ ನೀ ಸುಕ್ಷಿತನ ಬರ್ತ್ಡೇ ಐಕ್ ಬತ್ತೀನಿ ಅಂಕಲ್ ನಮ್ಮಲ್ಪ ಬೇತೇನೆ ಕತೆಯ ಆ ಜನತಲೆ ಭಾರಿ ಮಂಡೆ ಚಡುಂಡು ತುಲೆ ಆರು ವಿಡಿಯೋ ಕಾಲ್ ಉಳ್ಳೇರಿ ಅಲ್ಲಿ ಆರು ವಿಡಿಯೋ ಕಾಲ್ ಉಳ್ಳೇರಿ ಓ ಪಲ್ಲೆ ಕೊಡ್ತಿಜಿಂದ ಪಂಡ್ರೆ ಬಲ್ಲೆ ಆಯ್ತು ನನ್ನ ಎಂಕ್ಲೆಗೆಲ್ಲ ಮದ್ನಪುರ ಉಂಡು ಎಂಕತ್ತು ಎಂಕ್ಲೆಗೆ ಮೊನ್ನೆ ಇರು ಬೇತ ಬದಿದೆ ಎಂಗ್ಲ ಪೊನ್ನು ತಿಕ್ಕಿದ್ವಿ ಯಾರನ್ನ ಪೊನ್ನಿತ್ತನ ಪಲ್ಲೆ ಸೋಪುದ ಒಂದಿತ್ತ ಇನ್ನ ಇಲ್ಲ ಅವು ಆಪೆದ ಇಲ್ಲ ಅವು ಎಂಕ್ಲ ಚಿಕ್ಕಪ್ಪನ ಇತ್ತ ಪಾರ್ಟಿ ಕೊರ್ನ ಅಲ್ಪಾರು ನಾನು ಅವ್ರನ್ನ ಬರ್ತರದ ಪಾರ್ಟಿ ಮುಲ್ ಕೊಡ್ಪೇರು ಒಕ್ಕ ಅಂಚ ಎಲ್ಲ ನನ್ನ ಮದ್ಮೆದ ಫಂಕ್ಷನ್ ಬಿಸಿ ಹೋಗೋಣ ಇನ್ನೇ ಪೂರ ಪಾರ್ಟಿ ಕೊಡ್ತೀನಿ ಮಾತ ತಿಂತೇರು ತಿನ್ನದಿತ್ತೆ ಯಾಜಿ ಮಾಡೋದಿಲ್ಲ ಅಂದು ಐಸ್ ಕ್ರೀಮ್ ಇಜ್ಜಿ ಬೊಕೆಂಚಿನ ಶೀರೆ ಇಜ್ಜಿ ಐಸ್ ಕ್ರೀಮ್ ಅವ್ಳು ಉಲ್ಲಾಸ ಫ್ಯಾಕ್ಟ್ರಿ ಉಂಡು ತಿನ್ನಿ ಬೊಕ ಬಿಲ್ಲಿರಿ ಅತ್ತ ಬಿಲ್ಲಿರಿ ಬಿಲ್ಲ ಅವಳು ಎಂಕಲನೇ ಬೇಲೆ ಒಂದು ಇಪ್ಪು ಕೈಗೆ ಒಂದು ಕರ್ಬನ್ ಮಾತಾಡ್ತಾ ಮಾರ ನಾನು ಉಲ್ಲಾಸ್ತ ದಣಿ ತುಂಡಿರನ್ ಕೆರವೇರು ಅತ್ತ ವಿಘ್ನೇಶ್ ಅಣ್ಣ ಎಂಚಾಣಿನಿ ಬಾರಿ ಸೋಕುದ ಮಟನ್ ಮಟನ್ ಬಟ್ಟಲು ಹಿಡಿದು ಐತೆ ಎನ್ನ ಬಟ್ಟಲಿರ್ದೆ ಮನಸ್ಸು ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೇ ಶೇರ್ ಅನ್ಪ್ಲೇ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಮನಸ್ಸನ್ನು ಶೇರ್ ಮನ್ ಈ ಜೋಕುಲ್ ತೂ ದೇವಾಕಿ ಮುಕ್ಲಿಗೆ ದಾಯ್ತಾತು ನಂದು ಮೂಜಕ್ಕೆ ಎನ್ನ ಬರ್ತಡೆ ಎನ್ನ ಅಭಿಮಾನಿಗಳು ಪೂರ ವಿಶ್ ಮನ್ಪ್ಲೇ ಕಮೆಂಟ್ ವಿಶ್ ಮನ್ಪ್ಲೇ ಖರ್ಚು ಮನ್ಪೋಡ್ಚಿ ನನ್ನ ಯಾನ್ ತಿಕ್ಕುಜಿ ಎಲ್ಲ ಇಲ್ಲಡೆ ಪೂರ ಬರ್ಲೆ ಬೋಡ್ಚಿ ವಲ್ಲ ವಿಐಪಿ ಖರ್ಚು ಮಾಡ್ಬೋಡ್ಚಿ ಇಮ್ಮೆ ಮನ್ಪೇಂದು ನಂದು ಕರೆಕ್ಟ್ ಖರ್ಚು ಮನ್ಪರ ತೀರೆ ಪೇರು ಪೂರ ಮೈಪುನ ಪೂರ ಬರ್ಚಿ ಇರೇ ತಂಬಿದ ನೀರು ಮೈಪೋಡು ಆತ ಆರು ವಿಡಿಯೋ ಕಾಲ್ ತೋಪ ಒಂದಿಲ್ಲೇರು ಮಾತಾರಲ್ಲ ಅರ್ನ ಕೈಟ್ ಬಾಟಲ್ ಉಂಡು ಐನ ಅವಾಯ್ಡ್ ಮನ್ಪುಲೆ ಮಾತ ಅಲ್ಪರಿ ನೇಲೊಂದಿಲ್ಲಿ ಅಭಿಮಾನಿ ಸಂಘದ ಅಧ್ಯಕ್ಷನ ಅಂತೂ ಸಮ್ಮನನ್ನು ಬರ್ಡೇ ಮಂತ್ ಬಿಡಿಯಾರು ವಿಘ್ನೇಶ್ ಅಣ್ಣ ಯಾನಪ್ಪುಡ ಅವನಂದರ್ಪುಣೆ ಬರ್ತ್ಡೇಗೆ ಕೇಕ್ ಒನ್ನರೆ ಜನಕ್ಕೆ ಐಕ್ ಕಣತ್ರ ಕೆಟ್ಟ ಹೊಡಿತೀನಿ ಆಯ್ ಬಂಡೆ ಯಾರನ್ನ ಮಾಮೂನ ಬರ್ತ್ಡೇಗೆ ಇನ್ನು ಮಾಮಿಯರಿ ಮಾಮೂನ ಬರ್ತ್ಡೇಗೆ ಆಯ್ ಬನ್ನ ಆಯ್ ಅಂಚ ಬರ್ತದನೆ ಇಂದು ವ್ಲಾಗ್ ಮಂತೊಂದು ಇಪ್ಪುನ ಡೇಟ್ ಜೂನ್ 1 ಒಂದು ಫಸ್ಟಿಗೆ ಬರ್ಪುಂಡ ವ್ಲಾಗ್ ಸೆಕೆಂಡ್ಗೆ ಬರ್ಪುಂಡ ಹೊತ್ತು ಬೇನ ಥರ್ಡ್ಗೆ ಬರ್ಡೇ ಕಮೆಂಟ್ ವಿಶ್ ಮಾಡ್ಪುಲ ಅವ ಹ್ಯಾಪಿ ಬರ್ಡೇ ಟು ಈರೆಂಚಿನ ಮನಸ್ಸು ದುಂಬೆ ಕೊಡ್ತೆ ಅವ ಅಡ್ವಾನ್ಸ್ ವಿಶ್ ಮಾಡ್ಬಿಜಾರ ತುಳು ಯಾರನ್ನ ಗರ್ಲ್ ಫ್ರೆಂಡ್ ವಿಡಿಯೋ ಕಾಲ್ ಪಾತಿರಂದುಲ್ಲೇರು ಇಜ್ಜಿ ಈರೆ ಬೈಪೋನ ಟು ಸರ್ ಈರೆ ಫುಲ್ ಫೇಮಸ್ ಆತರ ಆಲ್ರೆಡಿ ಪುಂಡಿ ಬೈಪೋನಾರಂದು ಯೂಟ್ಯೂಬ್ ಅಬೋ ಒಬೋ ಸುಕ್ಷಿತ್ ಪೂಜಾರಿ ಸೆಕೆಂಡ್ ಪಾರ್ಟಿ ಕುಂಭರಾಶಿ ಪೂರ್ವಭದ್ರ ನಕ್ಷತ್ರ ಬರಿ ಪೊಯ್ಯದ ಗುವೆಲ್ದ ಬರಿ ಸರಿ ಬಾಯ್ ಒಂಜಿ ಮದಿವೆ ಸರಿ ಬಾಯ್ ಥ್ಯಾಂಕ್ ಯು ಪಾರ್ಟಿಗೆ ಥ್ಯಾಂಕ್ ಯು ದಲ ಬಂಡ್ರೆಡ್ಡ ಖುಷಿ ಅಂಡ್ ಸಲ್ಮೇಲು ಸರಿ ಬಾಯ್ ಖುಷಿಯನ್ನು ಮಾರ ಮಾತ ಜಾಲಿ ಜನಕ್ಕೂ ಸೊ ಇನ್ನಿತ ವ್ಲಾಗ್ ನೀಡಿ ಏನು ಮಂತೊಂದಲ್ಲ ಐಕೆ ತುಂಬ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಲ್ಲೆ ಬೊಕ್ಕ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಎಲ್ಲದು ವ್ಲಾಗ್ ಟಿಕ್ಕ ಟಾಟಾ ಬೈ ಟೇಕ್ ಕೇರ್